ಜೋರ ಬನ್ನಿ ಮ್ಯಾಪ್ ಅಂತ ಹೇಳಿ ದೂರ ಪೋಂದಿಲ್ಲ ಬಲ ಸೀದಾ போயிரமா ಊರುಡು ಫೇಮಸ್ ಬಿಸ್ನೆಸ್ ಮ್ಯಾನ್ ಉಳ್ಳರು ಸೊ ಅಕ್ಲೇನ್ ಮೀಟ್ ಮನ್ಪರ ಪೋಂದಿಲ್ಲ ಈ ಕಲ್ಲರ್ದ ಪುಚ್ಚ ಒಂಜಿ ಎಂಕಲ ಮಿಸ್ ಆತಂಡೆ ಇಲ್ಲ ಅಲ್ದ ಹಲೋ ಹಾಯ್ ನಮಸ್ತೆ ಯಾನಿಗ್ಲ ರಕ್ಷಿತಾ ಅಶ್ವಿತ್ ಇನಿ ನಮ್ಮದು ಪೋಂದುಲ್ಲ ದೂರ ಪೋಂದುಲ್ಲ ದೂರ ಪೋಂದುಲ್ಲ ಇನಿ ಅಪ್ಪೆಲ್ಲಾಗ ಪೋಂದುಲ್ಲ ದಯಪಂಡ ಎಂಕ್ಲಿಗ್ ತಮ್ಮನೊಂಜುಂಡು ಮದಿ ಮದ 4 ತಿಂಗಳ ಉಂಡಲ ತಮ್ಮನ ಬುರ ಮುಗಿತು ನಲ್ಲಾಚ ಪೋಂದಲ್ಲ ಇನಿ ಅಪ್ಪಗ ಪ್ರತಿ ಐತಾರ ತಮ್ಮನೇ ಅಣ್ಣದ ಆರಂತ ದೂರ ಆಗ್ಬಿಚ್ಚೇದು ಯಾರಂತ ಸಬ್ರ ರೋಡಿ ಡುಂಡಿ ಎಂಚುಂಡು ಅದ ನೆಕ್ಸ್ಟ್ ಟೈಮ್ ಯಾರು ಎಲೆಕ್ಷನ್ ಬಂತಾರೆ ಇಂದೆಂದು ತುರ್ಲಿ ವ್ಯೂ ತುರ್ಲಿ ನೋಡ ನೋಡಿ ಎಷ್ಟು ಚಂದ ಅಲ್ಲ ತೆಟ್ಟು ಹೋಗುವ ಗಾಡಿ ನಮಕ್ ಬಿಸ್ನೆಸ್ ಪಾತ್ರ ಒಂದು ಒಬ್ಬರ ಕ್ರಾಸ್ ಏನಲ್ಲ ಗೊತ್ತಾಯ್ತು ಇದೆಲ್ಲ ತಿಂಡಿ ತಂದಚ ಹೋಲ್ ತಿಂಡಿ ತನಗೆ ಅವಳ ಎದುರು ಅಂಗಡಿ ಒಂದು ಬಿಸ್ಕೆಟ್ ಅವ ಹಾಯ್ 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 ಬಲ ಸೀದಾ போயிரமா அவருக்கு சி பத்து ஹாய் பண்ணு போல ஹாய் பண்ணு என்சொல்லாரியே அம்மாக்கு தெரிஞ்சு என்ன கலர் இருக்கு ಬೇತೆ ಪಡಂಜ ಆರೆಂಜ್ ತಿರ್ಕಲ पूरा बिस्किट ना आएगी ना उधर इंचा नीना हाँ दिशा एक ने राइट ने वो दूसरा है राम को चौकना अंदा नीना फ्रेंडा बका इकदे पार्च अल्लुंदी लाइन होता अल्लु ಅದು ಓರುಂಡು ಇಂದು ಪಾಪನಾ ನಿಖಿಲ್ ಕೋಲೆ ಬರವಂತ ಲಿಂಕ್ ಕೊಡಿಗ ಅಂದ ಅದ ನಾನು ಜೇನ್ ಕೊಡ ಬರ ಏ ಪಾಪ ತುಲ್ಲ ಬಿಸ್ಕೆಟ್ ತರಡ ಅಯ್ಯನ ಕೊಡ್ಪೆ ಈ ನಿಖಿಲ್ ಅವನ ಅಂಗಡಿ ಹಾ ಅಲ್ಲಿ ಒಂದು ಬ್ಯಾಗ್ ಖಾಲಿ ಆಗಿದೆ ಆತಾ ಮುಟ್ಟೋಡ ಓಕೆ ಇಂದ ಬಲ್ಲ ಬಲ್ಲ ಇಂಚ ಮುಟ್ಟು ಅವನಿನ ಫ್ರೆಂಡ್ ಹೌದಾಯ್ತು ಇಂಚ ಮುಟ್ಟು ಪಾಪ ಸೊ ಇತ್ತೆ ಇನಿ ಪದ್ಯ ಬಂದ್ಪೇರೆ ಕನ್ಫರ್ಮ್ ಪನ್ನೆ ಅವೇ tan tan ton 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 tin tan tan ton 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 tin tin tan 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 tun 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 tan এটা আনতেছি এলে বারে বারে কেঞ্জ এনে চিকেন মাস্তিকে অন্য কথা না ನಾನು ಜೋರ ಬನ್ನಿ ಮ್ಯಾಪ್ ಅಂತ ಹೇಳಿ ಮ್ಯಾಪ್ ನೀವು ಹಿಂದೆ ಕರಡಿನ ನೋಡಿದ್ರಾ ನೋಡಿ ಅಲ್ವಾ ಒಮ್ಮೆ ಸರಿಯಾಗಿ ನೋಡಿ ಆಕ್ಚುಲಿ ಡೋರ್ ಅಡವಾರ ಕರಡಿ ಅಂತ ನರಿ ನರಿ ಸಾರಿ ನರಿ ನೋಡಿದ್ರ ನರಿ ನರಿ
ನಾನೇ ಮ್ಯಾಪ್ ಎಂಚೆ ಕಾಲ್ ಬರೋದು ಎಂಕ್ಲ ಆಲ್ಮೋಸ್ಟ್ ಎತ್ಯ ಸಾರಿ నాకు ಎಂತಲಿ ಇದು ಬ್ರೈಟ್ ಬೇರೆ ಡಾರ್ಕ್ ಎಂಕ್ ಬೇಜಾರಾವಡು ಇರಗಂತೆ ಐತೆ ಬ್ರೈಟ್ ಹಾಕ್ಬಾರ ಓಕೆ ಇನಿ ಎಂಕಲ್ ಒಂಜಿ ಊರುಡು ಫೇಮಸ್ ಬಿಸ್ನೆಸ್ ಮ್ಯಾನ್ ಉಳ್ಳಾರ ಸೊ ಅಕ್ಲೇನ್ ಮೀಟ್ ಮನ್ಪರ ಪೋಂದಿಲ್ಲ ಮೂಲೆ ನಾನು ಆಲ್ಮೋಸ್ಟ್ ಇಂಕ್ಲ ಎತ್ತೊಂದು ಬತ್ತ ಅಕ್ಲ ಪ್ಲೇಸ್ಗೆ ದಾಲ ಆಲ್ರೆಡಿ ಇಂಕ್ಲದಲ್ಲ ಬರ್ಪಂದಲ್ಲ ಪಂತಜ ಎಂಚ ಟ್ರೀಟ್ಮೆಂಟ್ ಪೇರು ಇಂಕ್ಲೆ ಗೊತ್ತು ಎಂಕ್ಲೆ ನಮ್ಮನ್ನು ಉಲೈ ಬಿಡ್ಬೇರೆ ಯಾರು ಅಮ್ಮ ವಿಐಪಿ ಪಾಸ್ ಬೈ ಅವೇ ಪಂಡ ಒಂಚೂರು ರಿಚ್ ಎಂಕ್ಲೆನ್ ಪೂರ ಗೆನ್ಪೇರ ಗೊತ್ತುಜ್ಜಿ ಬಟ್ ನಿಕ್ಲು ಆನ ಡ್ರೆಸ್ ಪೂರ ತುದು ಚರ್ಚ್ ಮನ್ಪಿಲೆಜ್ಜಿ ಡ್ರೆಸ್ ಲೋಕಲ್ ಅದೇಪ್ಪೇರೆ ಬಟ್ ಕಾಸು ಭಯಂಕರ ಐತಿರ್ ಅದ ಜನ ಮಲ್ಲ ಒಂಜಿ ಕುದಾರುಂಡು ಮಲ್ಲ ಪುತ್ತರುಂಡು ಮಲ್ಲ ಜೀವನುಂಡು ಆಲ್ಮೋಸ್ಟ್ ಎತ್ತ ಬತ್ತ ಅಂಡ್ ಮೂಲೆ ಉಂಟು ಅರೆ ಎಂಕ್ಲೆನ ಬಾಸ್ ಎಂಕ್ಲ ಊರ್ದ ನಮ್ಮ ಊರ್ದ ಅನ್ನೆ ಮಲ್ಲಕೈ ತುಲೆ ಎಂಕ್ಲ ಬತ್ತದ ಎಂಕ್ಲ ಗೆನ್ಪುನ್ನೆ ಇಜ್ಜೇರಾರು ಸರ್ ನಮಸ್ತೆ ಸರ್ ತುಲೆ ఇంట్లో పన్నతి మల్ల మనసు మల్ల జన ತುವರ್ ಏನ್ ಪನ್ನೆದ್ದು ತುವರ್ ಲಾಟ್ ಫೋಟೋ లేరు ತೋಜ್ ಬೇರೆ ಅಂಡ ತುಲಿ ತುಲಿ ಇಂಜಿನೇ ಮಕ್ಕಳ ಚಪ್ಪಲ ಇಂದಿನ ಆಫೀಸ್ ಅಂಡ್ಲ ಇಂದಿನ ಎದುರಡಿ ಪುನ ತೋಟ ಪೂರಂಬೇರ್ನವಿ ಆಪೆಡಂಜಿ ಅಂಗಡಿ ಉಂಟು ಅಂಗಡಿ ಲಾಸವಿ ಪಂಡ ಕುಜ್ಜಲು ಪುರ ಪೋಂಡ ಮಸ್ತ್ ಕಾಸು ತರ್ಕೊಂಡು ರಂಗುತ್ತೇರು ಏನ್ ಕೊರ್ನ ಲಕ್ಷ್ಮಿ ಉಂಡು ಎಂಚ ಉಂಡು ಏನ್ ಬಂಗಾರದ ಕೊಡ್ತಾನ ಅಂಚ ಏನ್ ಅಲ್ಲದೀತೆ ಪತ್ತಿ ಬೆಟ್ಟಿಗೆ ಯಾರಿಗೊಂಜಿ ಆರ್ಡರ್ ಲ ಬರ್ತಂದೆ ಆರ್ಡರ್ ಬತ್ತ ಕಾಸ್ಲ ಕೊರಿಯರ್ ಕಾಸು ಕೊರ್ದಿತ್ತೆ ಕಾಲ್ ಡೀಲ್ ಬೇತೆ ಸೊ ನಮ್ಮದು ರೀತ್ಯ ಡೆಂಬಲೆಗೆತ್ಯ ನನ್ನ ಅಪ್ಪೆಲ್ಲಗ ದೆಂಬಲೆ ಏನ್ ದೆಂಬಲೆನ ಫೇಮಸ್ ಮನ್ಪಡುದಿಲ್ಲ ದೆಂಬಲೆ ದಕ್ಕಲ್ ದುಂಬಲೆ ಡೆನ್ ನನ್ನ ಒಂದೇ ಏನು ಕೋರಿ ಪತ್ತೊಂದೆ ತಿಂಡಿ ಪತ್ತೊಂದ ಇನ್ನು ಇಂಕ್ಲ ಸಮ್ಮನದಿಲ್ಲವು ಸಮ್ಮನಗಳು ಎತ್ತದನ ಬುಕ್ಕ ಪೋನಾಗ ತೋಜುಪ ಬಾ ಎಂಚುಂಡಿ ಮುಲ್ತವಿ ಗ್ರೀನರಿ ನನ್ನ ಹಸ್ಬೆಂಡ್ಗೆ ಟ್ರಕ್ಕಿಂಗ್ ಪೋಡೋದು ಮಸ್ತ್ ಆಸೆ ಇತ್ತಾನೆ ಸೊ ಏನು ಅಂಚೆ ಇಡೀಲೇತ ಬರ್ತಿದೆ ಎಂಚ ಬಂಡಿ ಫೀಲ್ ಅಲ್ಲಲ್ಲ ಬೂರ್ ನಂಚಿನ ಬಾರೇಲು ಮಣ್ಣು ಜರಿದು ಸಾಧ್ಯ ನಂಚಿನ ಸಾದಿಲು ಕಾರ್ಗೆ ತಿಕ್ಕೋ ನಂಚಿನ ಈ ಬಲ್ಲೆದು ಎಂಚಾಪುಂಡು ಅಂದು ಇರ್ ಬರ್ಪರಂದು ತೆತ್ತದನ ನಿಕ್ಲು ಬರ್ಪರಂದು ಹೊರಗಡೆ ತೆತ್ತದನೆ ಪಾನಿ ಒಂದು ಸಾದಿಯ ರೋಡ ಕನಿಯ ಗೊತ್ತೇ ಬುಜ್ಜಿ ಅಂದೆ ದೆನ್ನೆ ಮಿನಿಯನ್ ಅಮ್ಮ ತು ಎರ್ ನೆಂಚ ಪನ್ಪಿರುತ್ತೆ ನಿಕ್ ಕೊರ್ದು ಬುಕ್ಕಂದು ನಿಕ್ಕ ಕನಿತ್ತಲೆಗ ತೋಜು ಐಕ ದುಂಬ ಐತೆ 1000 ಸರ್ತಿ ಬಲಿ ಅರ್ಪಿದ ದುಂಬ ಪೂರ ಏನ ಎರಡ ಮೂಲಕ ಪಾತಿರೊಂದು ಬರೆತ್ತದೆ ಕಾಲ್ಡ್ ತೂಲೆ ಒಂಜಿ ಕೈತೆ ಸೀರೆ ಎಂದೆ ಎಂಚ ದೆರ್ತ ಪತ್ತೊಂದು ಒಕ್ಕಂಜಿ ಕೈತೆ ಫೋನ್ ಪಾತಿರ ಒಂದು ಬ್ಯಾಗ್ ಐ ಗ್ರೇಟ್ ಯು ನೋ ನಮ್ಮೇನಿ ಡೆಂಜರ್ ಪರಾರ್ಕನ ಆತ ನಮ್ಮೇನಿ ಮೂಲನೆ ನೈಟ್ ಪೀರ ಬರ್ಪನ ತೂಲೆಗೆ ಎಂಚಿ ಸಿಸ್ಟಮ್ ಒಂದು ಪೂರ ಚಿಕ್ಕನ್ ಹಾಕ್ಲು ಅಂತದನು ನಮ್ಮ ತೋಟ ಫುಲ್ಲು ಒಂದು ಎಡ್ಡೆ ಮಂತದೆ ರೈತ ಈ ಜನ 2 ಸರ್ತಿ ಬರ್ಸ ಇನ್ನು ಬರ್ಸ ಇಜ್ಜಿತಲೆ ಮೂಲ ಇಂಡಿ ಇರದಟ್ಟು ಒಂಜಿ ಗೋನಿ ಪತಾಲೆ
ಎಡ್ಡೆ ಮರ್ಮ ಆಯ್ತಾ ಈರಿನ ಪುಗಾರ್ ಬೇರೆ ಈ ರಾತ್ರಿ ಅವರ್ಜಿ ತಾರಾಯಿ ಒಂದು ಪೂರದಾದ ಗೊತ್ತೇ ಈ ತಾರಾಯಿಲೆ ನಮಕ್ ತಾರದ ಮರೆಜ್ಜಿ ಮೊಲೆ ಪೂರ ಬೊಲ್ಲ ಬತ್ತಿನ ತಾರಾಯಿ ಐಸೆ ತುಲೇತು ಸೋಕೋಜುಂಡು ಈ ಪಾಪುಡು ಕಷ್ಟ ಪೋರಾಪುಜಿ ಅವು ಈ ಪೆತ್ತಲು ಎರ್ಮೆಲು ಬ್ರೋ ಪಾಪಡೆ ಒಣಿಂಚನೆ ಅಮ್ಮನು ಸಿಸ್ಟಮ್ ಗೊತ್ತಾ ಮೂಲಿಂಚ ಕಾಗೆ ಬಾ ಗೊತ್ತಾಗ ಮುಲ್ಲನ್ನು ಮುಳ್ಳಿನಿಂದಲೇ ತೆಗಿಯೋದು ಉಂತ್ರೆ ಉಂತ್ರೆ ತುಕ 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 ಅತ್ತು ಎಂಕ್ಲ ಬತ್ತನ ಆಯ್ಬೋತಿ ಇರೋ ಗೊಬ್ಬಿ ಖುಷಿ ಕೊಡತ್ತೇರಿ ಹಾಯ್ ಬಲ್ಲೆ ನಿದ್ರೆ ರಡ್ಡು ದಿನ ರಜೆ ತೆಗೆದು ಜಾಲಿ ಆತನ ಮಕ್ಳಿಗೆ ತಿಕ್ಕು ಸ್ಟಾರ್ಟನಾ ಚಿಕ್ಕಿ ಚಾಯನಾ ಇಂಕ್ ಎಂಕ್ ಒಂದು ಜಿಲ್ಲಾ ಮಟ್ಟದ ಜಿಲ್ಲಾ ಮಟ್ಟದ ಒಂದು ರಾಜ್ಯ ಮಟ್ಟದ ಒಂದುಲ ರಾಜ್ಯ ಮಟ್ಟದ ತುಲೆ ಮೆನಪುದರ್ ಅದ್ವಿತ ಪಂಡದ ಸೊಂಬೆ ಜಂಪ್ ರೋಪ್ ರಾಜ್ಯ ಮಟ್ಟನ ಪ್ರತಿನಿಧಿಸದೆ ಹಿಡ್ದಾಯ್ತ ಮಂತಾರಿ ಬರೀ ಗೆಟ್ಟು ಗೊಬ್ಬ ಒಂದು ಜೀವನ ಅಲತ್ತೀರಿ ಹಾಯ್ ಬಲ್ಲೆ ಒಂಜಿ ಹಾಯ್ ಬಲ್ಲೆ ಬಾ ಯಾನೊಂದು ಅಡ್ವರ್ಟೈಸ್ಮೆಂಟ್ ಕೊರ್ಪೆ ಈ ಕಲ್ಲರ್ದ ಪುಚ್ಚ ಒಂಜಿ ಎಂಕಲ ಮಿಸ್ ಆತಂಡೆ ಇಲ್ಲ ಅಲ್ದ ಅತೊಂದು ಏನ ಏನ್ ಸರಿ ತುಪ್ಪೆ ಯಪ್ಪ ಏನಂಬೆ ನಡ್ಡೆ ತೊಡ ಈ ಕಲ್ಲರ್ದ ಪುಚ್ಚ ಮಿಸ್ ಆತನೆ ಅಡ್ವರ್ಟೈಸ್ಮೆಂಟ್ ಕೊರೋಣ ಮರ ಹಿಂದೆ ಎತ್ತೀರಿ ಯಾವು ಇಂಚಿ ಆ ಸೋಪ್ ಉಂಡು ಇಂಚಿ ತೋಲ ಅಲ್ಲ ತೂಲ ಈರು ಉಪದ್ರಮ ಅಂತೀನ ತುಲಲ್ಲ ನಾಚಿಗೆ ಆಗು ಪಾಪ ಒಬ್ಬ ಅಂಚೆಜ್ಜ ಮಾಮಿಲ್ಲ ಬೋನ ಕಾಲಿಗೆ ಇಟ್ಟು ಪೋಲ್ಯ ಹಾಯ್ ಚಾರ್ಲಿ ಹಿ ಸೋ ಹ್ಯಾಪಿ ಮಂಗ ಯಾನ್ ಬೇ ನಿನ್ನ ಅಕ್ಕ ಚಾರು ಪಾತೆ ರುಜಿ ನಿಂಡ ನನ್ನ ಪಾರಿ ನಿಕ್ಕೆ ಪಾತು ಗುರ್ತಾ ಇನ್ನು ಹಾ ಪೂರ ಮುಗಿತಾತೆ ಎನ್ನಡೆ ಎತ್ತದ ಪಾತೆ ರುಚಿ ಹಾಯ್ ಅವಕ್ಕೇನು ಇನಿ ಬತ್ತನ ಹೆಂಗ್ 200 ರೂಪೀಸ್ ಕೊಟ್ಕೊಂಡೆ ಇರಿ ಅಮ್ಮ ತೋಜ್ಜಿರ ಕತ್ತಲೆ ಚಾಯ್ ಚಾಯ್ ನಮ್ಮ ರೆಡಿ ವನಸುಗ ರೆಡಿ ಆಗೋದು ಅದ ಹೆಂಗ ತೋರಿಸಿ ಬರೋಲ್ಲೇರು ಹೆಂಗ ಓದ ಸ್ಪೆಷಲ್ ಪರ್ಸನ್ ಏರು ಸರಿ ಅಲ್ಲಿ ದುಂಬಲಿದ ಮನೆಗೆ ತೆಂಕುವತ್ತ ರೆಡಿ ಆಗ್ತದೆ ಅಮ್ಮ ಇಲ್ಲ ಇಲ್ಲ ಬರೋದಾಗ್ತಿತ್ತ ಸ್ವಾಮಿ ದೇರೆ ನಮ್ಮ ಮಗಳ ಗೆಡ್ಡೆ ಮನ್ಪುಲೆ ಸ್ವಾಮಿ ದೇವ್ರೆ ನಮ್ಮ ಮಗಳ ಮೊಬೈಲ್ ಹೋಗ್ತಾರೆ ಕಮ್ಮಿ ಅನ್ಸೋಳ್ಳು ಮಗಲ್ ಮೊಬೈಲ್ ಹೊತ್ತು ಜಲಿ ಅವು ಎಡಿಟ್ ಮನ್ಪುನ
ಎನ್ನ ಬಗ್ಗೆ ಮಾತ್ರ ಕೇಳ ಇಟ್ಟೆ ಹ್ಮ್ ದೇವರುಳ್ಳೇದು ನಮ್ಮಲ್ಲಿ ಮುಲ್ತಾಗಟ್ಟೊಳ್ಳೇದು. ಅಯ್ಯೋ ದೇವ್ರೆ. ನಮ್ಮ ಪಿತಡಿಯ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ, ಲೈಕ್ ಮಾಡಿ, ಶೇರ್ ಮಾಡಿ, ಕಮೆಂಟ್ ಮಾಡಿ. ಮರಿಯಾಲಡು ಕತ್ತಲೆ ಹೋಗ್ನ ಬೋಡ ಪಾಪ ಬಾಯ್. ಡೆಂಜಿ ಡೆಂಜಿ ನಡ್ಪರ ಹೋಗುದಿಲ್ಲ ಎಂಕ್ಲ ಬೋರ. ಅಮ್ಮ ಹೋಗ್ತಿಕ್ಕು ಅಮ್ಮ ಈ ಸರ್ತಿ ನಿಮ್ಮ ಕಾಲಿನಲ್ಲಿ ಮಣ್ಣು ಅಂತೂ ಎತ್ಯ ಚಿಕ್ಕಿ ಅಭಿಲಾಷ್ ಸಾಂಗ್ತದ ಉಂಪು ಪಾಡಂತ ಸಾಂಗ್ತದನ ಸೋರಿಯಲ್ಲಿ ಹೆಂಗ್ ಕೊಡ್ಚಿ ಇದು ಯಾನೆಲ್ಲ ಕೂಟದ್ ಬರ್ತದ. ಏನ್ ಚಂಡಿ ಆರಪಣ್ಣೆ ನಂಬೆ ಓಣೈಟ್ ಬಂದೇಸಿ ಒಂದು ಫುಲ್ ಅಂಡ್ ನಾರ್ಮಲ್ ಕೋಡಿ ಚಂದ್ರ ಪನ್ನ ಗೊತ್ತಾವಡು ಎಂಕ್ಲ ದನಿ ಬರ್ತೀರಿ. ನಮಸ್ಕಾರ ದನಿ ಹೋಲ್ದಲ್ಲಿ ಇದೆ ಅರೆಗೆ ಟೈಮ್ ತಿಕ್ಕುಜಿ ನಾ ರಾತ್ರಿ ಬಿಸಿ ಸೀದಾ ಬೋಪುಂದಿ ಗೊತ್ತಾ ಚಲೆ ವಾಚ್ ತಜ್ಪಲೆ ಇರ್ನ ಏತು ಲಕ್ಷ ಕೊಡ್ತಾರೆ. ನನ್ನೇ ಗೊತ್ತು ನಾವು ಮೋಹಕ್ಕೆ ನನ್ನೇ ಗೊತ್ತು ಏತು ಲಕ್ಷ ಅದು ದೂರ ಕುವೈತಿರ್ತು ಕೊನತ್ತನ ಯಪ್ಪ ಏತು ಲಕ್ಷದಾಗೆ ಮಲ್ಲಕ್ಲೆ ಎಂಕ್ಲ ಕೈಗೆ ಗುಜ್ಜರು ಎಂಗ್ಲ ಕೈತಲೆ ಎನ್ನ ಕೈ ಕಾಲಿಂದು ಎನ್ನ ಕೈ ಕಾಲಿಂದು ಪಣ ಸಂಬಾರ ಅಂದ್ ಬಾಯ್ ಇದು ನಮ್ಮ ಮನೆ ಮೇಲೆ ಡೆಕೋರೇಷನ್ ನಾನು ಕಾಲಂತೂ ಚಿಕ್ಕಿ ಬಾಯ್ ಚಿಕ್ಕ ಇನ್ನಿತ್ತ ತಮ್ಮನದ ಗಮ್ಮತಿ ಈತೆ ನನ್ನೊಂಚು ಬ್ಲಾಗ್ ಇಡ್ತಿಕ್ಕ ಆತ್ನೆ ಮಟ್ಟ ಲೈಕ್ ಮನ್ಪಿ ಶೇರ್ ಮನ್ಪಿ ಕಮೆಂಟ್ ಮನ್ಪಿ ಅರಪ್ಪ ಅಂದು ಸಬ್ಸ್ಕ್ರೈಬ್ ಮನ್ಪಿ ಟಾಟಾ ಬಾಯ್ ಗುಡ್ ನೈಟ್.